Hello everyone, ಮಾತಕ್ಲೆಗ್ಲ ನಮಸ್ಕಾರ. ಯಾನ್ ನಿಕಲ್ನ ದೀಕ್ಷಿತ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ವ್ಲಾಗ್ ವಿತ್ ದೀಕ್ಷಿತ. ಇನ್ನಿತ ವ್ಲಾಗ್ ಇಡ್ದಾದ ಪಂಡ ಯಾನ್ ಎಂಕಲ್ನ ಕ್ಯಾಂಪಸ್ ಟೂರ್ ಮಲ್ಪುಗ ಅಂತ ಬಂದದ್ದು ಪಂಡ ಫುಲ್ ಮಸ್ತ್ ಮಲ್ಲ ಕ್ಯಾಂಪಸ್ ಇಪ್ಪು ನೆಡ್ದಾತ್ರ ಒಂಜೊಂಜೆ ಬಿಲ್ಡಿಂಗ್ ಪೋದು ಒಂಜೊಂಜೆ ಅಲ್ಪ ದಾದ ಮತ ಉಂಡು ಅಂತ ಬಂದು ತೋಜಾಗ ಬಂದದ್ದು. ಸೊ ಐಡ್ ತುಂಬ ಎಂಕ್ಲೆಗಿನಿ ಬ್ಯಾಂಕ್ ಪೋರಂಡು എന്നൊട്ടൊക്കെ എൻ്റെ ഫ്രണ്ട് ഉള്ളാല് അല്ല ബാങ്ക് ಅದನ್ನ ಪಾಸ್ಬುಕ್ ಮತ್ತು ಅವರಂಡು ಪೊಸತ್ ದಾಪಣ ಎಂಗುಲ್ ಕುಡ್ಲ ದಿಂಚಿ ಬೈದಿನದ. ಸೊ ಮುಲ್ಪ ಬ್ಯಾಂಕ್ ಓಪನ್ ಮಲ್ಪೋಡು ಬ್ಯಾಂಕ್ದ ಒಂದು ಅಕೌಂಟ್ ಓಪನ್ ಮಲ್ಪೋಡು ಪಂದ್ರೆ ಮೂಲೆಗ್ಗುಲು ಪಿರ ಇತ್ತೆ ಪೋವೊಂದುಲ್ಲ ಎನ್ನ ಎಂತೂ ಆತನ ಪಾಪ ಅಲ್ಲಿ ನಾತಜ್ಜಿ ಅಂತ ಬಂದ್ರೆ ಇತ್ತೆ ಇಂಗಿಲ್ ಪೋವೊಂದುಲ್ಲ ಅಜೋನ ಮೂಲೆನ್ನ ಫ್ರೆಂಡ್ ಮೊಲ್ಲ ಪುದರ್ ಅಂಕಿತ ಬಂದಿದೆ ಮೂಲ್ ವೆಸ್ಟ್ ಬೆಂಗಾಲ್ ಬೈದಿನಿ. ಸೊ ಮುಲ್ಪ ಇತ್ತೆ ಅಲ್ಲೇ ತುಳು ಅರ್ಥ ಆಪುಜಿ ಹಿಂದಿ ಮಾತ್ರ ಎಂಕುಲು ಕುಡ್ಲಾಡ್ ಒಟ್ಟಿಗೆ ಕಲ್ದಿನಿ ಒಂಜೇ ಕಾಲೇಜ್ ಕಲ್ತದೆ ಇತ್ತೆ ಮುಲ್ಪ ಒಟ್ಟಿಗೆ ಒಟ್ಟಿಗೆ ಬಟ್ ಸೆಕ್ಷನ್ ಮಾತ್ರ ಚೇಂಜ್ 2 ಜನ ತಲ ಸೇಮ್ ಕೂಡ್ಸಿಪ್ಪುನಿ. ಸರಿ ಈಗಲ್ ಪೋಕ ಬಾಯ್ ಅಂಚನೆ ಒಂಜಿ ಬ್ಯಾಂಕ್ ಪೋದು ಬಕ್ಕ ಇಡೀ ಕ್ಯಾಂಪಸ್ ಎನ್ನಿಕ್ಲೆ ತೋಜಾವೆ ಅಂತ ಎಂಚಿನ ದಾದ ಮತ ಉಂಡು ಅಂತ ಬಂದದ್ದು. ಆ್ಯಕ್ಚುಲಿ ನಾನು ಹಾಸ್ಟೆಲ್ ಇದ್ದು ವೀಡಿಯೋ ಮಲ್ಪರಾಯ್ಜಿ ಎಂಗೆಲ್ಲ ಹಾಸ್ಟೆಲ್ ಅಲ್ಪ ಎಂಗೆಲ್ಲ ಹಾಸ್ಟೆಲ್. ಸೊ ಮುಲ್ಪ ಹಾಸ್ಟೆಲ್ ಪನ್ಪುಜರ್ ಮುಲ್ಪ ಸ್ಟೂಡೆಂಟ್ ರೆಸಿಡೆನ್ಸಿ ಪನ್ಪೇರು SR ಪನ್ಪೇರು ಒಂಜೊಂಜಿ ಬಿಲ್ಡಿಂಗ್ಗೆಲ್ಲ ಒಂಜೊಂಜಿ ಪುದರ್ ಉಂಡು. ಸೊ ಉಂದೆಂಗಲ ಕ್ಯಾಂಪಸ್ ಇತ್ತು ಮುಲ್ಪ ಕಾಲೇಜ್ ಮುಲ್ಪ ಗಿಡಕುಲು ಇಲ್ಲ ಒಂಜೊಂಜಿ ಗಿಡಕುಲು ದೀತಿನಿಕ್ಲ ರೀಸನ್ ಉಂಡು ಯಂ ಪನ್ಪೆನಿಕ್ಲಿ ಈತ್ ಮುಲ್ತುಡು ಈತ್ ಪೋಂಡ ಓ ಅಲ್ಪ ಒಂಜಿ ಉಂಡು ಓ ಅಲ್ಪ ಅವೆಂಕಲ್ಲ ಒಂಜಿ ಕ್ಯಾಂಟೀನ್ ಅಲ್ಪ ಒಂಜಿ ಕ್ಯಾಂಟೀನ್ ಉಂಡು ಅವೆನ್ನಿಕ್ಲೆ ಬಕ್ಕ ತೋಜವೆ. ಸೊ ಮುಲ್ಪ ಒಂಜೊಂಜಿ ಗಿಡಕ್ಲೆಗ್ಲ ದೀತಿನೆಗ್ಲ ರೀಸನ್ ಉಂಟು ಪಣ ಎಂಕ್ಲೆಗ್ ಓವೇ ಸಬ್ಜೆಕ್ಟ್ ಆಂಡಲ್ಲ ಎಂಕ್ಲೆಗ್ ಒಂಜೊಂಜಿ ಮ್ಯಾಮ್ ಪನ್ಪೇರು ಪಣ ಮೇನ್ ಎಂಕ್ಲೆಗ್ ಇಕಾಲಜಿ ಪಂದುಂಡು ಅಂಜನೆ ಒಂಜೊಂಜಿ ಸೆಕ್ಷನ್ದಕ್ಲೆಗ್ ಒಂಜೊಂಜಿ ಸಬ್ಜೆಕ್ಟ್ ಹಿಡ್ದು ಪನ್ಪೇರು ಪೋದು ನಿಕುಲು ಎಂಕಲ್ನ ಕ್ಯಾಂಪಸ್ ತೂದು ಬಲೆ ಗಿಡಕ್ಲೆನ್ ತೂದು ಬಲೆ ಅಂಚ ಒಂಜೊಂಜಿ ಗಿಡಕ್ಲೆನ್ ಇತ್ತೇರು ಎಂಗಲ್ಲ ಹೋಲ್ ಕ್ಯಾಂಪಸ್ ಇಡು ಇಂಚ ಕುಲ್ಲರೆಗ್ ಪ್ಲೇಸ್ ಉಂಡೆ ಪಣ ಮುಲ್ತೂರ್ದು ಪತ್ತಿನ ಯಾನ್ ಫುಲ್ ಕ್ಯಾಂಪಸ್ ಏನು ತೋಜ ಅವರ ಆಪುಜಿ ದಪ್ಪಣ ಮಸ್ತ್ ಮಲ್ಲ ಕ್ಯಾಂಪಸ್ ಅಂಚ ರೋಡನ್ ಮಾತ ತೋಪಾರ ಆಪುಜಿ ಕೆಲವು ಪ್ಲೇಸ್ ತೋಜಾವ. ಸೊ ಒಂಜೊಂಜಿ ಕೋಡಿಡ್ಲೆ ಇಂಚ ಕುಲ್ಲರೆ ಉಂಡು ಇಂಚ ಮಲ್ದೇರ್ ಇಂಚ ಉಂಡು. ಸೊ ಬತ್ತಾಂಕಲು ಒಂಜಿ ಕೆಫೆಟೇರಿಯಾ ಪಣ ಮುಲ್ಪ ದರ್ಶಿನಿ ಉಂಡು. ಸೊ ಉಲಾಯ್ ಅನ್ಕೊನೋ ಆಪುಜಿ ದಪ್ಪಣ ಎಂಕ್ಲೆಗ್ ಪರ್ಮಿಷನ್ ಇಜ್ಜಿ ಪಣ ಅಂಚ ಪಂಡ ಬೇತಕ್ಲೆನ್ ತೋಜಾವರ್ ಇಜ್ಜಿ ಎಂಕ್ಲೆಗ್ ಎಂಗಲ ಒಂದೊಂಜಿ ಕೆಫೆಟೇರಿಯಾ ಪುರ ಓ ಅಲ್ಪ ಒಂಜಿ ಬಮೂಲೊಂಜಿ ಎಂಗಲ ಕಾಂಡದ ಬ್ರೇಕ್ಫಾಸ್ಟ್ ಆಲಾಂಡಲ ಪೂರಿ ತಿನ್ನೊಂದುಲ್ಲಲು ಯಾನು ಮುಂದೆನ್ ತಿನ್ನೋದಿಲ್ಲೆ ದಯಪಂಟ ಎಂಗುಲ್ ಬತ್ತಿನ ಲೇಟ್ ಆಡ ಕಾಂಡ ಬೇಗ ಎಂಗುಲ್ ಪೆದಂಡ ಚೂರೆಡೆಡ್ ಐಟಮ್ಸ್ ಮತ್ತೆ ಇಪ್ಪುಂಡು ಅಂಚ ಮೂಜಿ ಕೋಡಿಗ್ಲ ಪಣ ಅಲ್ಪಲ ತೂಯ ಎಂಕ್ಲೆಗ್ ಎಂಚ ಪಣ ಆ್ಯಪ್ಡ್ ಎಂಕ್ಲೆಗ್ ದಾದ ಬೋರ್ಡ್ ಅವೆನ್ ಸೆಲೆಕ್ಟ್ ಮಲ್ಪೋಡು. ಸೊ ಐಟಿ ನೀ ದಾಲ ಇಚ್ಚಾಂಡು ಬೇಟ ಸ್ಯಾಟರ್ಡೆ ಬೇತೆ ಮಾತ ಲಕ್ಕುಲ್ ಲೇಟ್ ಎಂಕ್ಲೆ ಸ್ಯಾಟರ್ಡೆ ರಜೆ ಸಂಡೇ ರಜೆ ಎಂಗಲ ಕ್ಯಾಂಪಸ್ ಇಡು ಒಂಜಿ ದಾದ ಪಂಡ ಎಂಗ್ ಗೊತ್ತು ಜಿ ಓ ಕಾಲೇಜ್ ಇಡು ಅಂಚೆ ಉಂಡು ಬಂದಿದೆ ಎಂಕಲ್ನ ಕ್ಯಾಂಪಸ್ ಇಡು ಎಂಕಲ್ನ ಕಾಲೇಜ್ ಇಡು ಮುಲ್ಪ ನಾಯಿಲೆಲ್ಲ ತಾಂಕುವೇರು ನಾಯಿಲೆಗ್ ಸಪ್ರೇಟ್ ಫುಡ್ ನಾಯಿಲೆಗ್ ಮೆಡಿಸಿನ್ ಉಂಡು ವ್ಯಾಕ್ಸಿನೇಷನ್ ಉಂಡು. ಒಂಜಿ ಎಂಗಲ ಕುಡ್ಲಾಡ್ ಇಂಚ ಆಸರೆ ಬೊಕ ಎನಿಮಲ್ ಕೇರ್ ಟ್ರಸ್ಟ್ ಉಂಡ ಮುಲ್ಪ ಅಂಚನೆ ನಾಯಿಲೆನ್ ಕೇರ್ ಮಲ್ಪೇರು ಬೊಕ ಕ್ಲಬ್ ಉಂಡು ನಾಯಿಲೆಗ್ ಪಂದೆ ಅಂಚ ಕೆಲವು ಸ್ಟೂಡೆಂಟ್ ನಾಯಿಲ ಕ್ಲಬ್ ಉಳ್ಳೇರು ಬೊಕ ಸಪ್ರೇಟ್ ಗ್ರೂಪ್ಸ್ ಉಂಡು. ಸೊ ನಿಕ್ಲಿ ತೂವೋಲಿ ನಾಯಿಲ್ ಕ್ಯಾಂಟೀನ್ ಮುಲ್ಪಲ್ಲ ಕೆಲವರು ಕ್ಲಾಸ್ ರೂಮ್ ಉಡ್ಜೆತ್ತಿಪ್ಪ ಪಿರಂಜುಲ್ಲೆ ಮುಲ್ಪ ಆಲ್ಮೋಸ್ಟ್ ಮಸ್ತ್ ಸ್ಟೂಡೆಂಟ್ ನಕ್ಲೆಗ್ ಇಷ್ಟ ಉಳ್ಳೇರು ದಪ್ಪಣ ಐಕಲ್ ನೋಟು ಗೊಬ್ಬೇರು ಇವನ್ ಐಕ್ಲೆಗ್ ಫುಡ್ ಕೊರ್ಪಿನ ಅವಡ್ ಕೆಲವು ನಾಯಿಲಂತೂ ಎಂಗೆಲ್ಲ ಕ್ಲಾಸ್ ರೂಮ್ ಬಿಡಪ್ಪ ಏರ್ಲ ದಾಲ ಪನ್ಪಿಲ ಕೈಚ ಐಕ್ಲೆಗ್ ಏರ್ಲ ಉಪ್ಪದ್ರೆಲ್ಲ ಕೊರ್ರೆಗಿಜ್ಜಿ. ಸೊ ಐಕ್ಲೆಗ್ ಎಂಗುಲ್ ಫುಡ್ಲ ಪಾಡ್ರೇಜ್ ಮುಲ್ಪ ದಪ್ಪಣ ಎಂಕುಲ್ ತಿನ್ಪಿನ ಫುಡ್ ಐಕ್ಲೆಗ್ ಆಪುಜಿನ್ ಪಂದದ ಮುಲ್ಪ ಎಂಕಲ್ ಐಕ್ಲೆಗ್ ದಾಲ ನಮ್ಮ ಫುಡ್ ಪಾಡ್ರೇಜ್ ಐಕ್ಲೆಗ್ ಬಂದು ಸಪ್ರೇಟ್ ಫುಡ್ ಉಂಡು ಅಂಚ ಮತ ಉಂಡು. ಅಂತೂ ಹೆಂಗೊಂದು ತಿಂದಿತ್ತೆ ಪೋಂದಿಲ್ಲ ಮುಲ್ಪ ಗೊತ್ತ ವೀಡಿಯೋ ಮಲ್ಪರಗ್ಲ ಹೆಂಗೆ ಪಣ ಮುಲ್ಪ ಉಳ್ಳೇರು ಬಟ್ ಹೆಂಗೆ ಅದನ್ನ ಅದರ ಶೈ ಅಪ್ಪ ಮಾದ ತೂಪೇರ ತಾಪ ಅಂದದ್ದು ಮುಲ್ಪ ಹೆಂಗ್ಲಿ ಜಡ್ಜ್ ಮಲ್ಪರಜ್ಜಿ ಬಟ್ ಸ್ಟಿಲ್ ಒಂಜಿ ಪನ್ಪಿನಿ ಇದೊಂಬುಡು ಯಾನ್ ಪದೊಂದು ವೀಡಿಯೋ ಮಲ್ತೊಂದಿಲ್ಲ ತೋಜಿಲ್ಲ ಇಜ್ಜಿ ಪಂಡ ಅವು ಕಂಟಿನ್ಯೂ ಮಲ್ದೊಂದಿತ್ತಿನಕ್ಲೆಗ್ ಅಡ್ಜಸ್ಟ್ ಆದ್ ಪೋಪುಣಿ ಯಾನ್
ಏತೋ ಸಮಯ ಆಗ್ಬೇಕ ವಿಡಿಯೋ ಮಾಡ್ತಂದ್ರೆ ಅವಳ ಪಬ್ಲಿಕ್ ಮೊಬೈಲ್ ಬತ್ತ ಪೋನ ಮಾತಾದು ಉಪ್ಪೇರು ನಮ್ಮನೆ ಮುಲ್ಪ ಏರ್ಲ ಏರೆಗ್ಲ ದಾಲ ಪನ್ಪಿಲಕ ಇಜ್ಜಿ ಸೊ ಎಂಕ್ಲ ಇಷ್ಟ ಬತ್ತಿಲಕ ಎಂಕುಲ್ ದಾಲ ಮಲ್ಪೊಲಿ ಬೇತೆ ಕೊಡಿ ಎಂಚ ಜಡ್ಜ್ ಮಲ್ಪೇರು ಮುಲ್ಪ ಏರ್ಲ ಏರೆಗ್ಲ ಜಡ್ಜ್ ಮಲ್ಪರೆ ಜೀವನ್ ನಿಕುಲ್ ಪಾಡ್ದಿನ ಡ್ರೆಸ್ಸಿಗ್ಲ ಜಡ್ಜ್ ಮಲ್ಪುಲಕ ಇಜ್ಜಿ ಮುಲ್ಪ ಅಂಚ ಓ ನೆ ತೂವೋಲಿ ಮುಲ್ಪ ಫುಲ್ ಪಣ ಎಂಕುಲು 8 ಗಂಟೆ ಮುಲ್ಪ ಎಂಕ್ಲೆ ಟೈಮಿಂಗ್ಸ್ ಇಜ್ಜಿ 8 ಗಂಟೆ ಬೋಡಂಡಲ್ಲಿ ನಿಕುಲು ಹಾಸ್ಟೆಲ್ ಪೋಲಿ ಇವನ್ ಮುಲ್ಪ ಮಾತಾಗ್ಲ ಕುಲ್ಲಿಪ್ಪೇರು ಈ ಪ್ಲೇಸ್ ಎಂಕಲ್ನ ಒಂಥರ ಎಂಚಿನ ಮನ್ಪೇರು क्या बोलते हैं नहीं ये गुरुदत्त तो दूसरा है ना ठीक है ಎಂಕಲು ಒಂಜಿ ಟೈಮ್ ಪಾಸ್ಗೆ ಯಾನೊಂಜಿ ಪ್ಲೇಸ್ ತೋಜಾವಡ್ ಬಂದಿತ್ತೆ ಬಟ್ ಅಲ್ಪ ಎಂಕ್ಲೆಗ್ ಒಂದು ಪ್ರೋಗ್ರಾಮ್ ಒಂದುಂಡು ಪನ್ಪದಾದಂತೆ ತೂವೋಲಿ ಫುಲ್ ಸರೌಂಡಿಂಗ್ಸ್ ಫುಲ್ ಎಂಕ್ಲೆಗ್ ಉಪ್ಪನ್ ಮುಲ್ಪ ಎಂಚಿನ ಗ್ರೀನರಿಯೇ ಏರ್ ಬೋರ್ಡನ ಮುಲ್ಪ ಎಂಚಲ ಇಪ್ಪೋಲಿ ಏರ್ಲ ಕೇನುಲಕ ಇಜ್ಜಿ ಏರ್ಲ ದಾಲ ಪನ್ಪುಲಕ ಇಜ್ಜಿ ಆ್ಯಕ್ಚುಲಿ ಈ ಪ್ಲೇಸ್ ಬರ್ತದೆ ಮುಲ್ದ ಅದನ್ನ ಕ್ಲಾಸ್ ಒಂದುಂಡು ಸ್ಟೂಡೆಂಟ್ ನಕ್ಲೆ ಮುಲ್ಪ ವೆರೈಟಿ ಥರದ ಪಣ ಒಂಜೊಂಜಿ ರೀತಿ ಇಡ್ದಲ್ಲ ಅವೊಂದೇ ಇಪ್ಪುಂಡು ಈ ಪ್ಲೇಸ್ ಬರ್ತದೆ ಹಿಂಜ್ ಏರಿಯಾ ಬಂದದ್ದು ಆ ಉಲಾಯ್ಡ್ ಬೋರ್ಡ್ ಪಾಡ್ದುಂಡು ಆ್ಯಕ್ಚುಲಿ ನಿಜ ನಾನು ತೋಜಾದುವೆ ತೂವಲಿ ಇಂಚ ಪಣ ಒಂಜೊಂಜಿ ಪ್ಲೇಸಿಗೆ ಒಂಜೊಂಜಿ ಉಂದು ಕೊಡ್ತೇರು ಪುದರ್ ಸೊ ರೂಟ್ ಪಾಡ್ದೇರು ಒಲ್ಪ ಇಂಚ ಪಣ ಮಲ್ಲ ಕ್ಯಾಂಪಸ್ ಕೆಲವು ಪ್ಲೇಸಿನ ಬಕ್ಕ ಬರ್ತದೆ ನಿಕ್ಲೆ ತೋಜಾವೆ ನಿಗಲ್ ತೂವಲಿ ಒಂದೇ ಹಿಂಜ್ ಏರಿಯಾ ಮುಲ್ಪ ಎಂಚಿನ ಪಂಡ ಸ್ಯಾಟರ್ಡೆ ಸಂಡೇ ಎಂಕ್ಲೆ ಕಾಲೇಜ್ ಇಜ್ಜಿಡ ಬೇತೆ ಜೋಕ್ಲೆ ಮುಲ್ಪ ಟೀಚ್ ಮಲ್ಪೇರು ಪಂದು ಯಾನೇನು ಮೆದೆ ಪಣ ಒಂಜೊಂಜಿ ಕೋಡಿಡ್ಲ ಕೆಲವು ಜೋಕುಲು ಇಲ್ಲೇರು ಒಗದಾದ ಪಣ ಅವು ಹಿಂಗೆ ಏರಿಯಾ ತೊಪ್ಪಾಯತ ಹಿಂಜ್ ಏರಿಯಾ ಅಲ್ಪ ಎಂಕಲ್ನ ಕೆಲವು ಪ್ರೋಗ್ರಾಮ್ ಕಲ್ಚರಲ್ ಪ್ರೋಗ್ರಾಮ್ಸ್ ಮತ್ತು ಆಪುಂಡು ಪಣ ಇಂಚ ಇಲ್ಲಿಯ ಈತ ಸ್ಟೂಡೆಂಟ್ ನಕಲು ಕಂಡಕ್ಟ್ ಮಲ್ಪುನಾಂಡ ಮಲ್ಲಗುಲು ಕಂಡಕ್ಟ್ ಮಲ್ಪುನ ಬೇತೆ ಗುಡಿ ನಿಕ್ಲೆ ಪಿರೋಂಚಿ ಅನ್ನು ಚಿತ್ರ ಬತ್ತದ ತೋಜಾವೆ ದಾದ ಪಂದದು ಸೊ ಈ ಬಿಲ್ಡಿಂಗ್ ಬಂದದ್ದು ಕಾವೇರಿಗೆ ಬಂದದ್ದು ಒಂದು ಕ್ಲಾಸ್ ರೂಮ್ಸ್ ಪಣ ಒರಿಯೊರೆಯಾಗ ಕ್ಲಾಸ್ ರೂಮ್ಸ್ ಲಕ್ಕ ಬಟ್ ನೆತ್ತ ಬುದರ್ ಕಾವೇರಿ ಪುಂಪು ಹಾರ್ ಬಂದುಂಡು ಸೊ ಮುಂದೆ ಬತ್ತದು ನಿಂಚನೆ ಗಾರ್ಡನ್ ಆ್ಯಕ್ಚುಲಿ ಮುಂದೆ ಎಂಕಲ್ನ ಎಂಟ್ರೆನ್ಸ್ ಎಂಕ್ಲೆಗ್ ವಿದೌಟ್ ಬಯೋಮೆಟ್ರಿಕ್ ಅವಂದೆ ಎಂಕಲ್ ಪಿದೈ ಪೋಪಿಲಕ್ಕೆ ಇಜ್ಜಿ ಮುಲ್ಪ ಸೈಕಲ್ ಪಾರ್ಕಿಂಗ್ ಮುಲ್ಪಲ ಉಂಡು ಅಲ್ಪಲ ಉಂಡು ಸೊ ನಿಕ್ಲಿಗೆ ಎಂಟ್ರಿ ಆನಾಗ ತೋಜುಂಡು ಹಿಂಗಲ್ಲ ಬಿಲ್ಡಿಂಗ್ದ ಐ ಮೀನ್ ದಾದ ಉಂಡು ಇವನ್ ನೆಟ್ ತೋಜಾದೇರು ಫುಲ್ ಫೆಸಿಲಿಟೀಸ್ ದಾದ ಉಂಡು ಫುಲ್ ನೆಟ್ ಉಂಡು ಆಮೇಲೆ ಹಾಯ್ ಬಕ್ಕ ಒಂದು ಫುಲ್ ಪ್ಲೇಸ್ ಓಲು ದಾದ ಉಂಡು ಅಂತ ಬಂದದು ಸೊ ಒಂದಿತ್ತು ಹೆಂಗಲ್ಲ ಬಿಲ್ಡಿಂಗ್ಸ್ ಪುದರ್ ಆ್ಯಕ್ಚುಲಿ ಹೆಂಗೆ ಗೊತ್ತಿಪ್ಪುನು ಹಂಪಿ ಕಾವೇರಿ ಗುರುದತ್ ಹಿಂಜ್ ಅಶೋಕ ಒಂತೆ ಗೊತ್ತು ಆತೆ ಸಣ್ಣತಿ ಒಂತೆ ಗೊತ್ತು ಪೋದು ನನ್ನಲ್ಲೇ 12 ಪೋತಿನೇ ಇಜ್ಜಿ ನನ್ನ ಪೋವೋಡು ಸೊ ತೂಂಡ ನಿಕ್ಲಿಗೆ ಇಂಚೆ ವ್ಯೂ ತಿಕ್ಕೊಂಡು ಮುಲ್ತುಡಿ ಇತ್ತು ಆ್ಯಕ್ಚುಲಿ ಒಂದು ನನ್ನಲ್ಲ ಕಾಲು 25% ನಾನು ಅಂಚಿ ಪೋಣ ನಿಕ್ಲೆ ಗೊತ್ತಪ್ಪ ಸೊ ಒಂದು ಬರ್ತದೆ ಹಿಂಗೆ ಬಯೋಮೆಟ್ರಿಕ್ ಮುಂದೆ ನಾವಂದೆ ಹಿಂಗೆ ಪಿಳೈ ಪಪ್ಪಿಲಾಗ ಇಜ್ಜಿ ಮುಲ್ಪ ಸೆಕ್ಯೂರಿಟೀಸ್ನ ಕುಲಿಪೇರು ಸೊ ಶುರುಕು ನಮ್ಮ ಒಂಜಿ ಬಯೋಮೆಟ್ರಿಕ್ ಮಾಡ್ತು ಎಂಚ ಬತ್ತನ ಎನ್ನ ಪುದರ್ ಬತ್ತ ತೋಜಂದು ಒಂದು ಪಿದೈಡ್ ದೇರೆ ಬತ್ತನಲ್ಲ ಕ್ಲೇಗ್ ವೆಯ್ಟಿಂಗ್ ರೂಮ್ ಒಂದಂಗೆಲ್ಲ ಕಾಲೇಜ್ ಹೆಂಗೆ ಗೊತ್ತು ಜಪ ಸುನಿಕುಲ್ ಥೂವಲ್ಲಿ ಒಂದು ಎಂಟ್ರಿ ಎಂಕಲ್ನ ಸೊ ಒಂದು ಎಂಕ್ಲೆಗೆ ಎಂಕುಲು ಇಂಚಿಡ್ದೆ ಪೋಡು ಸ್ಟೂಡೆಂಟ್ ಅಂಕಲ್ ಅಂಚಿಡ್ದು ಪೋಪಿಲಾಗೆ ಸೆಕ್ಯೂರಿಟಿ ಗಾರ್ಡ್ ಇಲ್ಲೇರು ಸೊ ಎಂಟ್ರೆನ್ಸ್ ಇಡು ಎಂಕ್ಲೆ ಆ್ಯಕ್ಚುಲಿ ಏಪಲ ಪಿದೈ ಪೋಪನಾಡ ಬಸ್ ಉಂಡು ಹಿಂಚ ಎಂಟ್ರೆನ್ಸ್ ಎಂಗಲ್ಲ ಪೊಂಜಿ ಅಂಗಡಿ ಉಂಡು ಮುಲ್ಪೊಂಜಿ ಅಂಗಡಿ ಉಂಡು ಕಾಲೇಜ್ದ ಬಿಲ್ಡಿಂಗ್ ಒಂದು ಈತ್ ನಮ್ಮ ಪಯಣ ಬ್ಯಾಂಕಿನ ಕಡೆಗೆ ಕನ್ನಡ ಅಲ್ಲ ಅಲ್ಲಿಗೆ ಕನ್ನಡ ಒಂದು ಅಂತ ಬರ್ತದೆ ಅಲ್ಪ ಕುಡ್ಲಾಡಿರ್ತೀನಿ ಹಿಡ್ದ ಹತ್ರ ಸ್ವಲ್ಪ ಈಗೆಲ್ಲ ತುಳು ಅರ್ಥ ಕೂಡ ಆಗ್ತದೆ ಸಮಜ್ ಮಾತ ಅದು ಒಂಥರ ಬಡ ಪಾತಿರ್ವಲ್ಲು ಚೂರು ಸೈಲೆಂಟ್ ಅದು ಸೊ ನಮ್ಮ ಇತ್ತೆ ನಮ್ಮಕ್ಕ ಕಾಲೇಜ್ ಬಸ್ ಇಪ್ಪತ್ತು ಹಿಡ್ದಾದ್ರೆ ನಮ್ಮ ರಿಕ್ಷೋಡೆ ಪೋಡ ರಿಕ್ಷಾ ಮುಲ್ಪ ಇಜ್ಜಿ ಬಟ್ ಇತ್ತುಂಡು ಅರಡ ಕೇಂಡೆ ಕೋಪೇರ್ ಬಂಡೇರು ಅದೇ ಬ್ಯಾಂಕಿಗೆ ಹೋಗಿಲ್ಲ
ಸೊ ಇನ್ಸೆನೆ ನಡ್ಕೊಂಡ್ ಬಂದಾಗ ಇಂಕ್ಲೆಗೆ ಒಂದು ಶಾಪ್ ಹಾಂ ನೀನೇ ಬಸ್ ಏಕ್ ಬಾರ್ देखना पड़ेगा ಉಂದೆ ನಾನು ಆಲ್ರೆಡಿ ರೀಲ್ ತೂದಿತ್ತೆ ಅದೇ ಗೊತ್ತೇನ ಮುಲ್ಪ ಒಂಜಿ ಕೆಜಿಗೆ 1000 ರೂಪೀಸ್ ನಿಕುಲ್ ತೂವಲಿ ಪಣ ನೋ ಎಕ್ಸ್ಚೇಂಜ್ ಒಂದು ಸರ್ಜಾಪುರ ಬಸ್ ಸ್ಟ್ಯಾಂಡ್ ಉಂಡು ಪೊಲೀಸ್ ಸ್ಟೇಷನ್ ಉಂಡು ಐತ ಬದಿಟೆ ಇಪ್ಪುನು 1 kgಗೆ 1000 ಸೊ ಈತ್ 1 kg 1000 ಅದ ಆ್ಯಂಡ್ ಅವು ಮೇ ಬಿ ಸೇಮ್ ರೇಟ್ ತೋಜೋಡು 1 kg 1000 ಆ್ಯಂಡ್ ಉಂದುಲ 1 kg 1300 ಸೊ ಏರೆ ಅವಡ್ ಮುಲ್ಪ ಮೀನಿ ಬತ್ತಿತ್ತಂಡ ನಿಕುಲ್ ಬತ್ತಿದವರ ತೂಲೆ ಕೆಜಿ ಲೆಕ್ಕ ಒಂದು ಮಾತು ಇವಾಗ ಯಾವುದೇ ಬಟ್ಟೆ ಇದೆಯಲ್ಲ ಇಲ್ಲಿ ಎಲ್ಲ ಅಂದರೆ ಡಿಪೆಂಡ್ ಆಗಿರುತ್ತೆ ಅಂದರೆ 1 kg ಇವಾಗ ಅಲ್ಲಿ ಹಾಕಿದ್ರೆ 1 kg 1300 1 kg 1000 1 kg 1000 ರೂಪಾಯಿ ಕೆಳಗಡೆ 1300 ಸೊ ಕೆಳಗೆ ಹಾಂ 1300 ನೀವು 1 ಪೀಸು ತಗೋಬೋದು 1 kg ಮೇಲೆ ಆದರೂ ತಗೋಬೋದು 1 kg ಆದರೂ ತಗೋಬೋದು ಬಟ್ಟೆ ಮೇಲೆ ಡಿಪೆಂಡ್ ಆಗುತ್ತೆ ಅದು ವೆಯ್ಟ್ ಮಿಷಿನ್ ಇದೆಯಲ್ಲ ಅಲ್ಲೇ ಗ್ರಾಮು MRP ಅಲ್ಲೇ ತೋರಿಸುತ್ತೆ. ಸೊ 1 ಗ್ರಾಮ್ ಅಂದರೆ ಯಾವ ಥರ ಗ್ರಾಮ್ ಅಂದರೆ ಎಷ್ಟು ಲೆಕ್ಕ ಬೀಳುತ್ತೆ ಗ್ರಾಮಿಗೆ? ಒಂದು 250 ಗ್ರಾಮ್ ಬಂದರೆ ಒಂದು 300 ಆ ಥರ MRP. ಓಕೆ ಓಕೆ. ಆಮೇಲೆ ಆ ಬಟ್ಟೆಗೆಲ್ಲ ಇವಾಗ ಅಲ್ಲಿರೋದು ಅಲ್ಲೆಲ್ಲ 1300 ಅದು ಮೇಲ್ಗಡೆ ಇರೋದೆಲ್ಲನಾ? ಕೆಳಗಡೆ ಇರೋದೆಲ್ಲ 1300 ಇದು ಅಷ್ಟೇ ಮೇಲ್ಗಡೆ ಬಾಯ್ಸ್ ಬಂದ್ಬಿಟ್ಟು 1000 ಕೆಳಗಡೆ ಇರೋದೆಲ್ಲ 1300. ಹಾಂ ಹಾಗೆ ಎಲ್ಲ ಮಿಕ್ಸ್ ಇಲ್ಲಿ ಮೆನ್ ಮತ್ತೆ ಮೆನ್ ಇದು ತಗೋಬಹುದು ಮೆನ್ನು ವುಮೆನ್ ಚಿಲ್ಡ್ರನ್ಸ್ ಯಾವ ಥರ ಆದರೂ ತಗೋಬಹುದು. ಅದನ್ನೆಲ್ಲ ಸಪ್ರೇಟ್ ಆಗಿ ಬಿಲ್ ಮಾಡ್ಕೊಳ್ಳೋದು ಅಂದ್ರೆ ಫಸ್ಟ್ 1000 ಎಲ್ಲ ಸಪ್ರೇಟ್ ಆಗಿ ಮಾಡ್ಕೊಂಡ್ಬಿಡ್ತೀನಿ ಬಟ್ಟೆಗಳನ್ನ 1300 ಸಪ್ರೇಟ್ ಮಾಡ್ತೀನಿ ಅದೇ ತರ ಸಪ್ರೇಟ್ ಮಾಡ್ಕೊಂಡು ಟೋಟಲ್. ಇದು ಮೆಟೀರಿಯಲ್ ಯಾವ್ದು ಬಟ್ಟೆದು? ಫಾರಿನ್ ಬ್ರ್ಯಾಂಡ್ಸ್ ಅಂದ್ರೆ ಇದು ಕಾಟನ್ ಅಥವಾ ಯಾವ್ದು? ಮತ್ತೆ ಎಲ್ಲ ಕಾಟನ್ ಏನು ಮಾತ್ರ ಇರೋದು. ಎಷ್ಟೆಷ್ಟು ಬರ್ಬೋದು 1 kg ಅಲ್ಲಿ? 1 kg ಅಲ್ಲಿ ಟೀ ಶರ್ಟ್ಸ್ ಆದರೆ ನಾರ್ಮಲ್ ಡೈಲಿ ಯೂಸ್ ಟೀ ಶರ್ಟ್ಸ್ ಆದರೆ 7 ಆ ಥರ ಬರುತ್ತೆ. ಹುಡೀಸು ಕ್ರಾಪ್ ಟಾಪ್ಸ್ ಎಲ್ಲ 4-5 ಆ ಥರ ಬರುತ್ತೆ. ಓಹೋ ಓಕೆ ಓಕೆ. ಡಿಪೆಂಡ್ಸ್ ಆನ್ ಎಲ್ಲ ವೆಯ್ಟ್ ಮೇಲೆ ಹಾಂ ಸರಿ ಥ್ಯಾಂಕ್ ಯು ಮ್ಯಾಮ್. ಇದೆಲ್ಲ ಅಲ್ಲಿ ಪನ್ನೆ ಇಟ್ಟೈತೆ ಪಿರೋಡ್ ಜನಲ್ಲ ತಪ್ಪ ಯಾಲ್ಲ ಬರೋದಿಲ್ಲಗೆ ಸೊ ನಿಕ್ಲೆಗೆ ನಾನು ಅವು ತೋಪ ಆಯ್ತಾ ಒಂದು ಶಾಪ್ ಕಂಪೇರ್ ಮಾಡ್ತಡ ಆ ಹೋಲಿ ಪಂದೆ ನೋಡುದ ಪಡ ಮೆಟೀರಿಯಲ್ ಎಡ್ಡು ಸೊ ನಿಕುಲ್ ಸರ್ಜಾಪುರದ ಕುಲ ಐ ಮೀನ್ ಏರ್ಲ ನಮ್ಮ ತುಳು ತಕುಲು ಕನ್ನಡ ಪಾತಿರೇರು ಸೊ ಕನ್ನಡದಕ್ಲೆಗ್ಲ ಏನು ಗೊತ್ತಾವು ಬಂದೇನ್ವೆ ಕನ್ನಡದವ್ರಿಗೂ ಅರ್ಥ ಆಗಿರ್ಬೋದು ಅಂತ ಅಂದ್ಕೊಳ್ತೀನಿ ನನ್ನ ವಿಡಿಯೋ ನೋಡಿದವರು. ಸೊ ನಿಮ್ಗೆ ಏನಾದರೂ ಬೇಕು ಅಂತಿದ್ರೆ ಐ ಮೀನ್ ಮೆನ್ನು ಇದೆ ವಿಮೆನ್ಸು ಇದೆ ಅವ್ರು ಕನ್ನಡದಲ್ಲಿ ಮಾತಾಡಿರೋದು. ಸೊ ನೀವು ಸಾರಿ ನನ್ನ ವಾಯ್ಸ್ ಕೇಳ್ತಿಲ್ಲ ಅಂದರೆ ನೀವು ಇಲ್ಲಿ ಬಂದುಬಿಟ್ಟು ಎಂತ ಹೇಳ್ತಾರೆ ಪರ್ಚೇಸ್ ಮಾಡ್ಕೋಬೋದು. ಆ್ಯಂಡ್ ಇದು ಬಂದುಬಿಟ್ಟು ಸರ್ಜಾಪುರ ಸ್ಟೇಷನ್ ಇದೆ ಪೊಲೀಸ್ ಸ್ಟೇಷನ್ ಹತ್ರನೇ ಇರೋದು. ಸರ್ಜಾಪುರ ಸ್ಟೇಷನಿಂದ ಒಂದು 5 ನಿಮಿಷ ಅಷ್ಟೇ ವಾಕ್ ಇರೋದು. ಸೊ ವಾಕೇಬಲ್ ಡಿಸ್ಟೆನ್ಸ್ ಇರೋದ್ರಿಂದ ನೀವು ಬಂದುಬಿಟ್ಟು ಒಮ್ಮೆ ವಿಸಿಟ್ ಮಾಡಿ. ಅದಾದ ಅಂಡಿ ಪಂಡ ಇಂಕ್ಲೆಗ್ ಮೊಲ್ನ ಬ್ಯಾಂಕ್ ದಾಯ್ಜಿ ಮೊಲ್ ವೆಸ್ಟ್ ಬೆಂಗಾಲ್ ದಾದತ್ತ ಸೊ ಮುಲ್ಪ ಇಂಕ್ಲೆಗ್ ಔಟ್ ಆಫ್ ಸ್ಟೇಟ್ ದಾಕಲ್ಲ ಮಲ್ತು ಕೊರ್ಪುಜಿ ಐಕೆ ಕೆಲವು ಅಕ್ಕಲ್ನ ಕಾಲೇಜ್ ಇರ್ತೆ ಬೋರ್ಡು ಒಂದು ಲೆಟರ್ ಮಾತ ಬೋರ್ಡು ಬಂಡೇರು. ಸೊ ಇಂಕ್ಲೆ ಬ್ಯಾಂಕ್ದ ಬೇಲೆ ಆಯ್ಜಿ ಓ ಬೇಲೆ ಬರ್ತಿತ್ತಪ್ಪಿದ ಯಾವ ಆಯ್ಜಿ ಇತ್ತ ಹೋಗೋದಿಲ್ಲ ಕ್ಯಾಂಪಸ್ ಟೂರ್ ಮಲ್ಪರೆಗೆ. ಸೊ ಅಲ್ಲಿ ಬಂಡಲ್ಲಿ ಕ್ಯಾಂಪಸ್ ಅನೇ ಬ್ಲಾಗ್ ಮಲ್ಪುಗ ಅಂಚೆ ಇಂಕ್ಲೆ ಬಂದಾಗ ಅವು ಒಂಚೆ ತಿಕ್ಕಂಡ ಸರ್ಜಾಪುರ ಪುನ ಕುಂಟದ ಅಂಗಡಿ. ಸೊ ಅವಾಂಡ್ ಇತ್ತ ಹೋಗೋದಿಲ್ಲ ಕಾಲೇಜಿಗೆ ಅಲ್ಲಿ ಪಡ್ದು ಇಂಕುಲ್ ಫುಲ್ ಕ್ಯಾಂಪಸ್ ಬ್ಲಾಗ್ ಮಲ್ದೊಂದು ಪೊಮ್ಮ ಕ್ಯಾಂಪಸ್ನೇ ಶೋಜಾಗಬೇಕು ಆಪ್ಷನ್ ಇದೆ.